ಎವ್ರಿವಾನ್, ನಿವೇದಿತದಿನೇಶ್ ವ್ಲಾಗ್ಸ್ಗೆ ಮಾತೆರೆಗೆಲ ವೆಲ್ಕಮ್. ಮಾರ್ನೆ ಮೀ ದಸರಾ ಪರ್ಬದ ಮಾತೆರೆಗೆಲ ಶುಭಾಶಯ. ಇನಿ ತಾರೀಕು 26 ಅಂಚ ನಮ್ಮ ಕುದ್ರೋಳಿದ ದಸರಲ ಇನಿ ಸ್ಟಾರ್ಟ್. ಅಂಚ ನಮ್ಮ ಕರ್ನಾಟಕಡ್ ಮೈಸೂರು ಬುಂಡ ಪಕ್ಕದ ಗಮ್ಮತ್ ದಸರಾ ಆಪನ ಪಂಡ ಕುದ್ರೋಳಿದ ಅಂಚ ಇನಿ ದೇವೇರ್ನ ಪ್ರತಿಷ್ಠಾಪನೆ ಪೂರಲ ಆತನು ಮಧ್ಯಾಹ್ನನೇ ಅಲ್ಪದ ಪ್ರೋಗ್ರಾಮ್ದ ಪೂರ ಉದ್ಘಾಟನೆ ಪೂರ ಆತನು. ಮಸ್ತ್ ಜನ ಪೂರ ಬತ್ತಿತ್ತೇವೆ ದಾಯಕ ಪಂಡ ಯಾನ ಟಿವಿ ಲೈವ್ ಅಂಚ ಇತ್ತೆ ಯಾನು ಬೈಯಡ್ ಬಿದಾಡೊಂದುಲ್ಲೆ ಬೈಯಡ್ ಪೋಯಿ ತೂಕ ಒಂಚೂರು ಲೈಟಿಂಗ್ಸ್ ಪೂರ ತೂಯರ್ ಮಸ್ತ್ ಶೋಕ್ ಇಪ್ಪುಂಡು ತೂಕ ದಾದ ಪೂರ ಉಂಡು ಬಂದು ಬಲೆ ನಿಖಿಲ್ಲ ಓಲು ಪರ ಊರುಡು ಇತ್ತಂಡ ಮೂಲು ಇತ್ತಂಡ ಯೂಟ್ಯೂಬ್ ತ್ರೂ ತೂವೊಂದಿತ್ತರಂದಾಂಡ ಎಂಕಲ ಚಾನಲ್ನ ತಪ್ಪದ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಲೆ. ಈ ವಿಡಿಯೋ ಎಲ್ಲೇ ಪಾಡುವೇನು ಬೊಕ್ಕ ದಾದ ಪಂಡ ಇಂಥ ವಿಡಿಯೋಡು ಯಾರು ಮಾತ್ರ ಒಳ್ಳೆ ನಿವೇದಿತ ಇಜ್ಜಲು ನಿವೇದಿತ ಕೋಡೆ ಅಲ್ಲಿ ಅಮ್ಮನ ಇಲ್ಲಾಗ ಪೋತಲು ಅಂಚ ನೆಕ್ಸ್ಟ್ ದ ಲಾಗಡ್ ಬರ್ಪಲ್ ಅಂಚ ಪೊಯ್ ನಮ್ಮ ಕುದ್ರೋಳಿಗೆ ಪೋದ್ ಬರ್ಕ ಇತ್ತೆ ಗಂಟೆ 7 ಯಾನಿತ್ತೆ US ಸರ್ಕಲ್ದಲ್ಪ ಫುಲ್ ಎತ್ತುಲೆ ಮುಲ್ಪರ್ದೆ ಲೈಟಿಂಗ್ಸ್ ಪೂರ ಸ್ಟಾರ್ಟ್ ಮಂದೇರು ರಾತ್ರಿ ಒಂಜಿ ಲೈಟಿಂಗ್ಸ್ ದ ಪೂರ ತೂಯರೆ ಮಸ್ತ್ ಶೋಕು ಅಂಚೆ ಇತ್ತೆ ಪೋಯ್ ಅಲ್ಪ ಟೆಂಪಲ್ ಮುಟ್ಟ ಏತ್ ಶೋಕ್ ಲೈಟಿಂಗ್ಸ್ ಮಂತೇರು ಬಂದ ತೂಲೆ ಎಂದು US ಸರ್ಕಲ್
ಯಾನಿತ್ತೆ ರಿಟರ್ನ್ ಇಲ್ಲಾಗ ಬತ್ತೆ ಕುಡ್ಲಾರ್ದು ನಿಕ್ಲೆಗ್ ಇನಿತ ನವರಾತ್ರಿದ ಫಸ್ಟ್ದ ದಿನತ್ತ ಕುಡ್ಲದ ದಸರಾದ ವಿಡಿಯೋ ಇಷ್ಟ ಅಂದ ಒಂಜಿ ಲೈಕ್ ಮನ್ಪುಲೆ ಬಕ್ಕ ಎಂಗ್ಲ ಚಾನಲ್ ಈತನ ಸಬ್ಸ್ಕ್ರೈಬ್ ಮಂತಿಜರ್ ಅಂದ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಕ್ಕ ನನಂಜಿ ವಿಡಿಯೋ ಇಡ್ತಿಕ್ಕೋ ಅಂಟಿಲ್ ದೆನ್ ಬೈ ಬೈ.